ಹಲೋ ಗೈಸ್, ಗುಡ್ ಮಾರ್ನಿಂಗ್. ಮಾತೆಲ್ಲ ಸೌಖ್ಯ ಅನ್ನಂತದೆ ಎಲ್ಲ ಸೌಖ್ಯ ಇಲ್ಲ. ಸೊ ಯಾನ ಹಾಸ್ಪಿಟಲ್ಲೆ ಕೋಟೆಲ್ಲ ಆದ್ಮೇಲೆ ಕೊಡೋದಂತೆ ಹೊರಗೆ ಬರ್ಪ ನಾನು ಕನ್ನಡ ಆಡ್ಲಾಗ ಇನ್ನಿ ಕೋಡಲ್ ಮಲ್ಪರಾಜಿ ಅಂಚೆ ಇನ್ನಿ ಮಂದೊಂದಿಲ್ಲ. ಸೊ ಇನ್ನಿ ಒಂದು ಬಲ್ಪುಲಕ್ಕದು ಫ್ರೆಶ್ ಮಾತಾದು ಒಂದು ಇದೆ ತಿಂಡಿ ಕನ್ನಡ ಬಂದಿಲ್ಲ ಮತ್ತು ತಿಂಡಿ ಎಡ್ಡಿ ಪೂಜೆ ಬಂದಿರು ಮಾಮ ಅಂಚೆ ನಲ್ಪನ ತಿಂದಿದ್ದು ಮಾಮಗೆ ಪಾರ್ಸಲ್ ಹಾಕೋಣ ಅಂಚೆ ಮತ್ತೆ ಬಿದ್ದಾಡ ಉಪ್ಪೇರು ಆಗ್ಲಾಕ ಬಂದ ಗೊತ್ತಿದ್ದ ಸಂಚೆ ಇತ್ತು ಚಾಗ ಬಿದ್ದಾಡ್ನ ಇಂಕ ಸುರುಗಾನ್ಲ ತಂದ ಜವಂದಿದ್ದೇನೆ ಇಂಕ್ಲ ಕುಡ್ಲ ಬರ್ಪುನ್ನೆ ಅಪ್ರೂಪತ ಇಂಕ ಓಲೆ ಬುಬ್ಬನ ಓಲೆ ಬರ್ಪುನ ಅಂದು ಆಯ್ತು ಒಂಚೂರು ಇತ್ತು ಫುಲ್ ಗೊತ್ತಂಡು ಫುಲ್ ಗೊತ್ತ ಚೂರು ಗೊತ್ತಂಡು ಇದು ಐತೆ ಮುಲ್ಪ ಎಂಟ್ರೆನ್ಸ್ ದಲ್ಪ ಬತ್ತೆ ಚಾ ಪರಿಯರ ಪೋಯಿ ಬಂದು ಎನ್ನ ಇತ್ತೆ ಅಂಜಿ ಮಾಮೂಲಿ ಹೋಟೆಲ್ ಆತನಿತ್ತು ಮೂಜಿ ನಾಡ್ದಕ್ಕ ಮತ್ತು ಹಾಸ್ಪಿಟಲ್ ಎಗ್ಲೆಗ್ ಪರ ಬಿಲ್ಡಿಂಗ್ ಹೊಸ ಬಿಲ್ಡಿಂಗ್ ತುಂಬ ಹೊರ ಬತ್ತಿತ್ತೆ ಅವಾಗ ಪರತೆ ಇತ್ತು ನಾ ಬಿಲ್ಡಿಂಗ್ ಮತ್ತೆ ಅಂತ ಟೈಮ್ ಹೊಡೆದಕ್ಕೆ ಹೊಸ ಆತನಿಗೆ ವಿಷಯನೇ ಗೊತ್ತಿಸಿ ಲವ್ ಕಡೆ ಇಚ್ಚಿ ಅಂತ ಆಯ್ತಾ ಜನ ಸುಮಾರು ಇರ್ಲಿಲ್ಲ ಅಂತ ಇಡೀ ಬಂದಿನಿ ಅಂತವ ಅದು ವಯಸ್ಸು ಹೋಟೆಲ್ಗೆ ಹೋದ್ ಬತ್ತೆ ಹೋಟೆಲ್ಗೆ ಹೋದ್ ಬಂದಾಗ ಮಾಮನು ಎಂದು ಚೆಕಪ್ಗೆ ತಾತಿತ್ತೇರು ದಾಲೆಚ್ಚಿ ಚೆಕಪ್ಗೆ ಬರ್ತೀನಿ ಹೆಂಗ್ಲ ಪಂಡ ಅಪ್ಪಗಾರು ಹುಷಾರಿಜ್ಜಂದು ಎತ್ತಿತ್ತು ನಂಜ ಸೊ ಒಂಜಿ 5 ವರ್ಷ ಉಂಡು ಬರಂದೆ ಹಾಸ್ಪಿಟಲ್ಗೆ ಅದೆಲ್ಲ ಚೆಕ್ ಮಾಡಿ ಬಂದೆ ಜ್ವರ ಬತ್ತನ ಪಂಡ ಮರಣಿ ಮೆಡಿಸಿನ್ ತಂದ್ರೆ ಇಂಟ್ಲು ಬುಕ್ ಒಂಜಿ ಶ್ರೀರಾಮ್ ಭಟ್ಟರ್ನ ಪ್ರೈವೇಟ್ ಉಂಡು ಅಡಿಗೆ ಹೋಗ್ತೀನ ಅವಾಗ ಒಂದು ಸರ್ತಿ ಬಂದಿರೋರು ಒಂದು ಚೆಕ್ ಮನ್ಪೋಗ ಸಂಚದು ಅವಾಗನೇ ಬಂದಿತ್ತೇರು 2 ಸರ್ತಿ ಬಂದೇರು ಚೆಕಪ್ ಮನ್ಪೋಗೋರ ಅಂತ ಎಂತಾದಾದ ನಂಗೆ ಗೊತ್ತಿದೆ ಇದಾಗ ಮೆಡಿಸಿನ್ ಮಾತ್ರ ಕೊಡ್ಪನ ಅಂಚದು ಇತ್ತೆ ಬರ್ತಿದ್ದು ಫುಲ್ಲ ಅವು ಸುಮಾರು ಟೈಮ್ ಬೋದು ಅಂಕಲೇ ಬತ್ತನೇ ಸಾಕಾದ ಹೋಗ್ತಾನೆ ಆ ಟೆಸ್ಟ್ ಈ ಟೆಸ್ಟ್ ಅವ್ರ ಅಡ್ಮಿಷನ್ ಆಯಿರೋ ತುಂಬ ಪೂರ ಟೆಸ್ಟ್ ಮನ್ಕೋವೆ ಬ್ಲಡ್ ಟೆಸ್ಟ್ ECG ಅದನ್ನು ಮತ್ತೆ ಮನ್ಕೋವೆ ಅವು ಪೂರ ಅದು ಇಲ್ಲಿ ಮಿಕ್ಕ ಮುಗಿನ ದಿನ ನಾನು ಸೋಮವಾರ ಮುಟ್ಟಾಂಡ ಉಳ್ಳೆ ಇರುತ್ತೆ ಹೊರಣಿ ಬುಧವಾರ ವೈದ ಹೊರಣಿ ಬುಧವಾರ ವೈದವ ವಯಸ್ಸಿಗೆ ಎಂಡೇಜೆ ಗೊತ್ತಿದ್ದಿ ಸೋಮವಾರ ಅಂಟ ಹೋಟಲಿ ಇವ್ರದ್ದು ಕೆಲವೊಂದು ತೊಂಡ ಬಂಗ ಮೂರು ಬೇಗ ಕಟ್ಬಿಡ್ತೀರ ಕೋಡಿಗೆ ಎಲ್ಲ ಗೈಸ್ ಹಿಂಗಿತ್ತು ಪೇಟ್ ಹಿಡ್ಬೋದು ಸಾಕೊಂಡು ಜನ ಹಿಡಿದಾಡೋದೇನ ಗೂಗಲ್ ಮ್ಯಾಪ್ ಮಾಡಿನಾಗ ಸುಮಾರು ದೂರ ಒಂದೊಂದು 1.5 ಕಿಲೋಮೀಟ್ರ್ ಇಂಕ ಇದುಂಬು ಚೂರು ನಡಪನೇ ಬಚ್ಚಿನ ಅಂಚ ಮೆಡಿಕಲ್ ಹಿಡ್ದು ಏತನ್ನ ಒಂದೊಂದಲ್ಲ ಗೊತ್ತುಂಡ ಒಬ್ಬ ಮ್ಯಾಪ್ ಇತ್ತನೇ ಹಿಡ್ದಾರ ಬದುಕದೆ ಮುಂದೆ ಸ್ಟೂಡೆಂಟ್ಸ್ ಇಪ್ಪನಲ್ಲ ಸ್ವಲ್ಪ ಜಾಬ್ ಮಾಡ್ಕೊಂಡು ಸೊ ಅಂಚಿತ್ತೆ ಫೈನಲಿ ಎತ್ತಿ ಎಗಾಡ್ದು ಕೊಂಡೈತೆ ಅವರ ಮೋಹನ್ದೆ ಕೊಡ್ಬೋದು ಜನ ಒಂದು ಕರೆ ಕಟ್ಟೋದು ಎಲ್ಲದಲ್ಲಿ ಆಗತ್ತೆ ಅಂಚಿತ್ತೆ ಮೆಡಿಸಿನ್ ಬೇಕಾವತ್ನ ಹೇಗ ಇನಿ ರಡ್ಡು ಟೆಸ್ಟ್ ಇತ್ತಂಡ ಎಡ್ದಕ್ಕೆ ವನಸಾದು ಬತ್ತು ಜೆತ್ತು ಹಿಂಗೆ ದನ್ನ ಮಸ್ತ್ ನಿದ್ರೆ ಬರೋದಿತ್ತಂಡವ ಅಂಚಿತ್ತೆ ಜೆತ್ತು ಬರ್ತದೆ ಸ್ವಲ್ಪ ಕುಲು ಒಂದೆ ಸೊ ನಾನು ಏತು ದಿನ ಉಂತಿರ ಅನ್ಪಿರು ಗೊತ್ತುಜಿ ಇಂಕು ಆಸ್ಪತ್ರೆ ಇಂತನೋಜಿ ಮಲ್ಲ ತರೆಬೇನೆ ಅದು ಗೊತ್ತುಂಡು ಅಂಚ ಮಾಮು ಕುಲೊಂದಿರು ಅವು ಮಸ್ತ್ ಟೈಮ್ ಉಂಡು ಹಾಸ್ಪಿಟಲ್ ಬರಂದೆ ಚೆಕಪ್ ಅನ್ಪಾರ ಅಂಚ ಇತ್ತೆ ಬತ್ತನ ಅಂಡ ಸ್ವಲ್ಪ ಉಡುಪು ಜ್ವರ ಅಂದು ಬೇಗ ಅವು ಒಂಜಿ ಟೆಸ್ಟ್ ಆಯ್ರ ಒಂಜಿ ದಿನ ಬೋಡು ಮಾರ ಸ್ಲೋ ಮಸ್ತ್ ಹಲೋ ಗೈಸ್ ಯಾನ ಮೊರಣಿದ ಲಾಗನ್ ಎಣ್ಣೆ ಕಂಟಿನ್ಯೂ ಮಂತೊಂದಿಲ್ಲ ದಾಯಪಣ್ಣ ಹಿಂಗೆ ಜ್ವರ ಇತ್ತಂದು ಬೊಕ್ಕ ಏನು ಅಜ್ಜಿಲ್ಲ ಬೋದು ಡ್ರೆಸ್ ಮತ್ತು ಪ್ಯಾಕ್ ಮಂತತ್ತೆ ಅಂಚದು ಹಿಂಗೆ ಲಾಗ್ ಮಲ್ಪರಾಗ ಆಯ್ಜಿ ಜ್ವರ ಮತ್ತು ಇತ್ತನೇ ಹೇಳ್ತಾರೆ ಅಂದ್ರೆ ಇನ್ನಿಲ್ಲ ಜ್ವರ ಉಂಡು ಹಿಂಗೆ ಕಮ್ಮಿ ಆಗ್ತದೆ ಅಲ್ಲ ಲಾಗು ಒಂಜಿ ಎಂಡಿಂಗ್ಲ ಕೊಡ್ತದೆ ಇದಾಯ್ತಂದು ಇಚ್ಚಿ ಲಾಗುಗೆ ಏನೋ ಹಾಸ್ಪಿಟಲ್ ಬರ್ತದೆ ತಿನ್ನಿಸೋದಾರಣ ಆಜಿ 7 ದಿನ ಉಂಡು ಅಂಚದು ಒಂಜಿ ಹಾಸ್ಪಿಟಲ್ದು ಒಂಜಿ ಲಾಗ್ ಇಟ್ಪಾಡು ಬಂದು ಲಾಗ್ ಮಲ್ತೊಂದಿಲ್ಲ ಇದಾದಂಡುತ್ತೆ ಮುರಣಿ ಬಂಡೇರು ಸೋಮವಾರ ಕಡ್ಪುಡ್ಕ ಬಂದು ಇತ್ತೆ ಬಂಡೇರು ಮುರಣಿ ಪಿರ ಬಂಡೇರು ಮಂಗಳವಾರ ಬ್ಯಾಂಡ್ ಬಾರ್ದು ಬುಕ್ಕ ಮಿನಿ ಕಡ್ಪುಡ್ಕ ಬಂದು ಬೊಕ್ಕ ಪಿರ ಬಂಡೇರು ಇತ್ತೆ ಗುರುವಾರ ಒಂಜಿ ಬ್ಯಾಂಡ್ ಬಾರ್ದು ಬುಕ್ಕ ಕಡ್ಪುಡ್ಕ ಬಂದು ಸೊ ಒಂಜಿ ಸೇಫ್ಟಿಗತ್ತೆ ಅಂಚ ನಾನು ಗುರುವಾರ ಲಾಪುಂಡ ಇಜ್ಜ ಗೊತ್ತಿದ್ದೀನಿ ಮಂಗಳವಾರ ಇಂಕ್ಲೆ ಇನ್ನು ಒಂಜಿ ಆತ ಪೋಡು ಬಂದು ಪಂಡ ಒಂದಿತ್ತ ಬಟ್ ಆಯ್ಜಿ ದಾದ ಅನ್ಪುಡ ಬುಕ್ಕದಾದ ಪಂಡ
ಮುಲ್ಪ ಆಪನ್ನ ಇಜ್ಜಿ ಮಾಂತರೆಗ್ಲ ಜ್ವರ ಎಂಕಲು ಜ್ವರ ಶುರು ಆತಂಡ್ರಿ ಎಂಕ್ ಮಾತ್ರ ಅಜ್ಜಿಲಾರ್ದು ಬಂದಾಗನೇ ಜ್ವರ ಶುರು ಆತಂಡ್ರಿ ಬುಕ್ಕ ಮುಲ್ಪ ಪೇಷಂಟ್ನಗ್ಲೆಗ್ಲ ಜ್ವರ ಶುರು ಆತಂಡ್ರಿ ಹಾಸ್ಪಿಟಲ್ ಬರ್ತದೆ ಯಾನೇ ಪೇಷಂಟ್ದೆಲ್ಲ ಕಾತು ಬತ್ತೆ ಮಾರ್ರೆ ನಾನು ಸ್ವಲ್ಪ ಚಿಕ್ಕಿನಾಗಲೆಲ್ಲ ಜ್ವರ ಚಿಕ್ಕಿ ತಾತ ಮತ್ತ ನಾನು ಇಲ್ಲಾಗ್ಲ ಪೋತಿದ್ವಿ ಇಲ್ಲ ಬರಟ್ ಒಂಜಿ ಇನ್ಸಿಡೆಂಟ್ ಆಯ್ತು ಇನ್ಸಿಡೆಂಟ್ ಒಂದಲತ್ತು ಒಂಜಿ ಎಂಕ್ಲಿಗೆ ಕಿಟ್ಟದಾಗಲಿ ಒಂಜಿ ಡೆತ್ ಆದ ಬೇಜಾರಣ್ಣ ಎಂಗಂಚಿ ಪೋಯರ್ನಿ ಕಿಲ್ಲಡಿಗೆ ಪೋಜಿ ಸೀದಾ ಅಜ್ಜಿಲ್ಲಾಗ ಪೋತು ಸೀದಾ ಬತ್ತೆ 2-3 ದಿನ ಮನಸ್ಸೇ ಸರಿ ಇಜ್ಜನಿನ ಮುಂಚೆ ದಾಯಿಗೆ ಏನು ಮಾತ್ರೆ ಕಳಿಯೊಂದುಲ್ಲೆಂದೇ ಅಪ್ಪನ ಮಾರ್ರೆ ಎಂಕ್ಲೆಗಾಗ್ಲು ಮಸ್ತ್ ಎಡ್ಡೆ ಸಪೋರ್ಟ್ ಮಂತು ಇಂತಿರು ಬಟ್ ದಾಯಿಗೆ ದೇವ್ರಿಗೆ ಅಂಚಿನಾಗ್ಲಿ ಇಷ್ಟ ಪುಣ್ಣ ದಾದನ ಗೊತ್ತಾಪಿಸು ಮುಂಚೆ ಅಲ್ಲಿ ಎಲ್ಲ ದೇವ್ರಲ್ಲಿ ತಂದಿರು ನನ್ನ ದಾದ ಅಂದಾತಂಡಿ ಎಂಕ್ಲೆ ಅಕ್ಲೊಂಜಿ ಇತ್ತು ಇಲ್ಲ ಧೈರ್ಯ ಬಂದು ನಾಕೆಲ್ಲ ಬೇಜಾರ ಪುಣ್ಯ ನನಗೆ ಯಾನ ಅಲ್ಲಿ ಇಜ್ಜಂಡಿ ಇಂಕವೇ ಬೇಜಾರು ఇంకా ನಾನು ಇತ್ತೆ ಕೋಪನ ಸರಿ ಹತ್ತಿಲ್ಲ ಅಂಡಿ ನಾ ಗಿಟ್ಟ ಇಲ್ಲ ಸೊಂಜಾಗೆ ಇನ್ನು ಪಾತ್ರ ಉಂಡು ಬೇಜಾರಪ್ಪನ ಮಸ್ತ್ ಚಾಪುರ ಕಟ್ತಾಂಡು ಪೂರಿ ದೇತಾನೆ ಮುಲ್ಪ ಕ್ಯಾಂಟೀನ್ ಕಾಸ್ಟ್ಲಿ ರೇಟ್ ನಾನು ಕಾಮತ್ ಹೋಟೆಲ್ ಹೋತು ಅಲ್ಪ ದಾಲ ತಿನ್ಪುನ ಜೊತೆ ಮಧ್ಯಾಹ್ನ ವನಸು ಪೋಡತೆ ಇಂಕ ಚಳಿ ಜ್ವರ ಇಜ್ಜಿ ಸೆಕೆ ಜ್ವರ ಒಂದೊಂಜಿ ಡಿಫ್ರೆಂಟ್ ಮಾರ್ರೆ ಪೇಷಂಟ್ನಲ್ಲಿ ಕೆಲವು ಡಿಸ್ಚಾರ್ಜ್ ಆಯ್ರಿ ಇಂಕಲ ಬತ್ತಿನಗಲ ಡಿಸ್ಚಾರ್ಜ್ ಆಯ್ರಿ ಇಂಕಲ ಮೂಲೆ ಇಲ್ಲ ಏತ ದಿನ ಕೊಂಡು ಬರುತ್ತದೆ ಗುರುವಾರ ಒಂಜಿ ಪಾತೆರೊಡಿ ಜಂಟ ಮುಗ್ಲು ತುಂಬುಕೊಂಡು ಒಂದಿಪ್ಪರು ನಮ್ಮ ಮೂಲು ಆವು ಅಂದ್ಕೊಂಡೊಂದೇ ಬಾಕಿ ಗುರುವಾರ ಒಂಜಿ ಲಾಸ್ಟ್ ತುಪ್ಪುನ ಜನ ಬುಕ್ ಪಾತೆರೊಡತಿ ಬುಕ್ಕದಾದ ಅನ್ಪುನ ನಮ್ಮ ಅಜ್ಜರು ನಾಲ್ಕು ಜರ್ಪುನಂಡು ಇಲ್ಲಲ್ಲಿ ಜರ್ಪೋಲಿ ಮೂಲು ಬತ್ತಿ ಜರ್ಪೋಡ ಬೇತ ಬಂಗ ಹಾಕೊಂಡು ಅಂಚ ಕೋಟೆ ಬುಕ್ಕ ಅತ್ತೆನ ಅಣ್ಣನಾಗ್ಲಿ ಮತ್ತೆ ಬತ್ತಿರಾಗ್ಲಿ ಮತ್ತೆ ಫುಡ್ಸ್ ಮತ್ತೆ ಕಾಣಿರ್ತೀರಿ ಗೋಡೆಲ್ಲ ಲಾಗ್ ಮಲ್ಪೊಡಿನಂತೆ ಗೋಡೆಲಿ ಇಂಕ ಜ್ವರಟ್ಟ ಆಯ್ಜಿ ಅಂಚೆ ಇನ್ನಿಲ್ಲ ಜ್ವರಟ್ಟು ದಾಲ ಬಲ್ಲಿ ಅಂಡ್ಲ ಲಾಗ್ ಮಲ್ತೊಂದುಲ್ಲೆ ಅದು ಮುರಂದ ಲಾಗ್ ಒಂದು ಚೂರನ್ನು ಪಾತೆರ್ಕ ಬಂದು ಇತ್ತೆ ನನ್ನ ಮನಸ್ಸಿಗೆ ಮತ್ತೆ ಪೋಡು ತುಕನ್ ಬುಕ್ಕ ಲಾಗ್ ಮತ್ತೆ ಕಂಟಿನ್ಯೂ ಅಂತ ಉಂಟು ಅಂಚ ಕನ್ನಡ ಲಾಗ್ ಮತ್ತೆ ಪಾಡೋಡತ್ತೆ ಸೊ ಎಲ್ಲ ಪಾಡೋಡು ನಾನು ಇನ್ನು ಪಾರ್ಟ್ ಟೈಮ್ ಜಾಬ್ ಒಂದಿತ್ತು ಒಂದು ಅವು ಅಲ್ಲೇ ಬಾಕಿ ಆತಂಡು ಜ್ವರ ಹಿಡ್ದಾರ ಅಪ್ಪುಜಿ ಜ್ವರ ಬುಕ್ಕ ಶೀತ ಐಕ್ ಮತ್ತೆ ವಾಯ್ಸ್ ಪೂರ ಕೊರೋಡು ಲಾಗ್ ಮಲ್ಪೆರ್ಲ ಬಂಗ ಬತ್ತನ ಬುಕ್ಕ ಮೊಬೈಲ್ ಜಾಸ್ತಿ ತಗೊಂಡಿತ್ತಡ ಆಪುಜಿ ಇಂಕ ಶೀತ ಎಲ್ಲ ಜಾಸ್ತಿ ಆಪುನ ದಾನೆ ಗೊತ್ತಿಲ್ಲ ಮೊಬೈಲ್ ತಗೊಂಡ ಬೆಟ್ಟಿಗೆ ಶೀತ ಅರಿಪ್ಪುಂಡು ಇತ್ತೆ ಚೂರು ಜರ್ಪುಡು ಇತ್ತೇನೆ ಬರೋಡ ಜ್ವರ ಅಂದಪ್ಪನ ಈಗ ಹಾಸ್ಪಿಟಲ್ ಬೋನ ಒಂದೊಂದೆಲ್ಲ ಶುರು ಹಾಕೊಂಡು అని ಅಪ್ಪನೇ ಇಟ್ಲ ಇಂಚನೆ ಆತಿತ್ತನ ಅಪ್ಪಾಗ ಏನೋ ವೀಡಿಯೋದೆಲ್ಲ ಮಲ್ತಿದ್ದೇನೆ ಅಪ್ಪಲ್ಲೇ ತಗೊಂಡಾಗ ಒಂಚೂರು ಬಂಗಾಡುಲ್ಲಿಂದೇ ಬಲ್ತಿತ್ತನ ಮಾಮು ಬಿದೇ ಗೊತ್ತಿರು ಇನ್ನೊಂದು ಜಿಲ್ಲೆ ಗ್ಲೂಕೋಸ್ ಮಾಡ್ತಿದ್ದರು ಮುರಳಿಪುರ ಕಂಟಿನ್ಯೂಸ್ ಇತ್ತು ಗ್ಲೂಕೋಸ್ ಕೊಂಚ ಏನು ಬುಕ್ಕ ಮಿನಿ ಮನಸ್ಸಿಗೆ ಬೋನಾಗ ವೀಡಿಯೋನ ಕಂಟಿನ್ಯೂ. ಹಲೋ ಗೈಸ್, ಗುಡ್ ಈವ್ನಿಂಗ್. ದಾದ ಪಂಡ ಮಧ್ಯಾಹ್ನ ರಮಿಯೇ ಮೀದು ನೆಕ್ಪೋಯೆ ಹೋಟೆಲ್ಗೆ ಮತ್ತೆ ಪೋದು ವನಸ್ ಮತ್ತೆ ಬಂತದ್ದು ಬತ್ನ ಇಂಕ ಲಾಗ್ ಮಲ್ಪರ್ನ ಯಾವಂದಿಜ್ಜರಿ ಇತ್ತೆಲ್ಲ ಅವಂದಿಜ್ಜಿತ್ತೆ ಫುಲ್ ಟಯರ್ಡ್ ಆಯ್ತು ಪೋತೆವ ಹಾಸ್ಪಿಟಲ್ ಆತತೆ ಏನೇ ಪೇಷಂಟ್ ಆತಂದು ಪಂಡತ ಅಂಚನೆ ಆತನಿತ್ತೆ ಅಂಚ ಇತ್ತೆ ಮಸ್ತ್ ಸುಸ್ತ ಒಂದಿತ್ತು ವಾಪಸ್ ಹೆಂಗೆ ಕೋಡೆ ಜನೌಷಧಿ ಇರ್ತು ಮಾತ್ರೆ ತಂದಿತ್ತು ಮುಲ್ಪನಿದ್ರು ಐದು ಆಪೆಟ್ಟಿನ ಮೆಡಿಕಲ್ ಉಂಡು ಅಡಿಗಿನ ಬೋರ್ಡಿನಲ್ಲೇ ಮಾತ್ರೆ ತಂದು ದಾಲ ಕಮ್ಮಿಜ್ಜಿ ಇಂಕೊಂಥರ ಶೆಕೆ ಆಯ್ತು ಜ್ವರ ಬರ್ತಲೆಕ್ಕ ಒಂದೊಂದು ಶೆಕೆ ಆಪುನ ಒಂಚತ್ತೆ ಕೊತ್ತಂಡು ಮಾತ್ರೆ ಮಸತಿ ತಂದು ಅದನ್ನು ತಿಂಡಿದ ಹೊರಡು ಮಾಮೂಗ ಸಾಂಬಾರು ಪುರ ಕಡೆ ಕುಂತು ಉಂಡು ಮುಲ್ಪ ಕೆತ್ತಿ ತಿಕ್ಕುತ್ತಂಡು ಅಂಚಾರಿಗೆ ಹೋಯ್ ಅಂತ ಅದೆಲ್ಲ ತಿಂದು ಬರಡ ತಿನ್ನ ಇದು ಒಂಜಿ ನೀರ್ಲಿ ಬಜ್ಜಿ ಕೊರಿಯರು ಅದನ್ನು ತಿಂಡ್ರಲ್ಲ ಅಜ್ಜಿ ಒಂದು ಚಪ್ಪೆ ಇತ್ತಂಡು ಅಂಚ ಇದು ಏನು ಮಲ್ತ ಪಾಯರಂಬು ಅಲ್ಲ ಅರ್ಜೆಂಟ್ ಯಾರು ಮುಲ್ಪ ಕ್ಲೀನ್ ಇಲ್ಲ ಇದ್ದಿ ಎಲ್ಲ ವಾರ್ಡ್ ಮೂಜಿ ಜನಕ್ಕೆ ಜ್ವರ ಉಂಟು ಚಳಿ ಜ್ವರ ಅವಳ ಪೇಷಂಟಿಗೆ ಐನೊಟ್ಟು ಇಂಕಲ್ಲ ಬೈತಿಂಡು ಇನ್ನೆಟ್ಟು ಏನು ಅಜ್ಜಿಲ ಜ್ವರ ಅಜ್ಜಿಲ್ಲದಾಗಲಿಲ್ಲ ಪೋಡಿಗೆ ಹಾಕೊಂಡೊಂದು ಐತೆ ಏನು ಅಕ್ಕನ ಮದುವೆ ಟೈಮಲ್ಲ ಒಂದು ತಿಂಗಳು ರಜೆ ಅಂತಿದ್ದೆ ಅಪ್ಪ ಹುಷಾರಿದ್ದ ಟೈಮಲ್ಲಿ ಒಂದು ತಿಂಗಳು ರಜೆ ಅಂತಿದ್ದೆ ಇತ್ತೆಲ್ಲ ಒಂದು ತಿಂಗಳು ರಜೆ ಅಂತ ಪುರ್ಲವು ಇದು 2 ವಾರ ಅಂತೂ ರಜೆ ಅವು ಒಂದೊಂದು ತಿಂಗಳು ಬರೋ ರಜೆ ಅಂಟ ಭಯಂಕರ ಲಾಂಗ್ ಆಪುನೊಂದು ಸಂಚೆ ಹೋಟೆಲ್ ಬಿದ್ದಾడు ನಂಜೆ ಇದ್ದು ಒಂಚೂರು ಪಾತ್ರಕ್ಕೆ ಬಂದಿತ್ತೆ ಕುಳ್ಳು ನಂದೆ ಬ್ಯಾಗ್ ಬರಪತ್ತೊಂದೆ ಒಂದು ಮತ್ತೆ ಇಲ್ಲಲ್ಲಿ ಬಣ್ಣ ಡ್ರೆಸ್ಸೇ ಬತ್ತಾತನ ಒಂಡೆ ಅನ್ಮರಣಿ ಅವೇ ಬರೋದಿಲ್ಲ ಡೆತ್ ಆಡು ಬಂದೆ ಪೂಜಿಲ್ಲಾಗ ಕಲ್ಲಿತ್ತನ ಡ್ರೆಸ್ ಬತ್ತಾತ್ತೆ ಇಲ್ಲಲ್ಲಿ ಬಣ್ಣ ಡ್ರೆಸ್ ಮಲ್ಲೇಜ್ ಬಂದು ಬತ್ತಾತ್ತೆ ಅದು ಅನ್ಪುನ ಈಗಿತ್ತೆ ತಗೊಳ್ಳೋ ಬುರ್ಚಿಂದ ಅದಾನೆ ಅಂಡ ಬಂಚಿದ ಬಡ ಹೋಯ್ತು ಮಾತ್ರೆ ನೀರು ತುಂಬ ತಲೆ ತಿನ್ನೋಡದ ಇಕ್ಕಿತ್ತ ಬಿದ್ದಾಡ್ನ ಬುಕ್ಕ
ಅಲ್ಲ ಇಂಚಿನ ತಿಂದ ಬಾಯಿಗ್ಲ ಹತ್ತುಜಿ ಪರೋಟ ಮಿಂತೆ ತೊಗೊಂಡಿಲ್ಲ ತೂಡು ದಾದ ಹಕ್ಕು ಒಂದು ಜ್ವರ ಇವಾಟಿತ್ತು ಜ್ವರ ಶೀತ ಒಂದು ಟಿಶ್ಯೂ ಪೇಪರ್ಲ ತೊಗೊಂಡು ಪ್ಯಾಕೆಟಿಗೆ ತಿಪ್ಪು ಗೊತ್ತಿಜಿ ಟುವಾಲ್ ಅಂಡೈನು ಕಡಿ ಕಡಿ ಜೆಕ್ಕದು ಬರೋಡದ ಅವ್ವ ಒಂದು ಯೂಸ್ ಆ್ಯಂಡ್ ಥ್ರೋ ಬಂತಾನೆ ಬೆಟರ್ ದೊಂಡೆವೇನೆಲ್ಲ ಅದಾದ ಮನ್ಪುನಂದ ಮಿತ್ತೇನೆ ರಪ್ಪ ಹೋಟೆಲ್ಗೆ ಹೋದರ್ಪೆ ಮೆಡಿಕಲ್ ಪುರ ಹೋದರುಡು ತೆಂದುಲ ರೈತ ಕತ್ತಲ್ಲ ಒಂದು ಎಂಜಿರ್ತನ ಹೊರಲು ಡಾಕ್ಟರ್ನಾಗ್ಲಿ ಬನ್ನಗನೆ ಗೊತ್ತು ಕಲಕ್ಕೊಂದು ಪುರಾಕಂಡ ಪಾತ್ರೆ ಬುಕ್ಕ ಸೀದೆ ಇಂಚಿ ಬತ್ತರೇನು ಅಂಚ ಹೊರ ಮುಗಿತ್ತುಂಡೆ ಆಡ್ತು ಬಂತು ಆಪುಜಿ ವಾಶ್ರೂಮ್ ಮತ್ತು ಕರೆಕ್ಟ್ ಕ್ಲೀನ್ ಇಚ್ಚಿ ಬಾಕಿದ್ದಿ ಕಡೆ ಅಂತ ಹೇಳ್ತಿದ್ದಿ ಎಂಕಲ್ಲ ಮಾಡಿಟ್ಟು ಕ್ಲೀನ್ ಇಚ್ಚಿ ಅಂಚ ಅಂಚಿತ್ತೆ ಅಂಪಿದ್ದಾಡುವೆ ದಾಲ್ ತೀರು ಒಂದಿಜ್ಜಿ ಆಳ್ನಂಜಿ ಲಾಕ್ ಮಂತನ